ಬನ್ನಿ ಫೋನ್ ಪೇ ಬಕ್ಕ ಕಾಣ್ತಾರ ಬನ್ನಿ. ಇದೊಂದು ಒಲ್ತು ಐದಿನ್ಗೆ ಹೋಗ್ಲು. ಒಲ್ತು ಐದಿನ್ಗೆ ಈ ಲಕ್ಯ ನಿನ್ನಲ್ಲ ಕಟ್ಟಾರಂಡ. என்ன பின்னாப்புல ಹೆಂಗ್ ಒಟ್ರಾಸಿ ಕಟ್ಟಿ. ಬೆಚ್ಚಡ್ ಬೆಚ್ಚಡ್ ಕಾಡ್ದು. ಬೆಚ್ಚಡು ಕಟ್ಟಿ. ಇವತ್ತಿನ ಬಿನ್ನೇರು ದಯವಂತದ ಬಲೀಂದ್ರನ ತುಡಾರಿ ಅರಳಾವನ ಮುಖಾಂತರ ದೀಪಾವಳಿದ ಈ ಸಂಭ್ರಮಕ್ಕೆ ಚಾಲನೆ ಕೊರಡು ಬರೋದಕ್ಕೆ ಏನಿಲ್ಲ. ಯುವ ವಿಭಾಗದ ಅಧ್ಯಕ್ಷ ಮಾತ ಗಣ್ಯರ ದೀಪಾವಳಿದ ತುಡಾರಿ ಅರಳಾವಣೆ ಮಾಡೋದು ವಿನಾಯಕ. ಈ ಕಾರ್ಯಕ್ರಮದ ಉದಿಪನ ಇತ್ತೆ ಬಲಕ್ಕೆ ಬರ ಒಂಜಿ ಮೂಜಿ ಸರ್ತಿ ನಮ್ಮ ತುಳುನಾಡ ಸಂಸ್ಕೃತಿ, ಆ ಸಂಸ್ಕೃತಿ ಇತ್ತೆ ಆ ಕಾರ್ಯಕ್ರಮ ಶುರುವಂತದಲ್ಲ. ಗರ್ಗರೆ ಬಲ್ಲದಲ್ಲೇ ಪೂಪನಗ ದಂಡನಿಗೆ ಪಾಪಣ್ಣಗ ತುಂಬೆದಂಡೆ ಕೂಟಾರಗ ನೆಕ್ಕಿಗೆ ಆಟರಗ ದಂಡಗಟ್ಟಿ ಮಕ್ಕಳಗ ಆಟಿದ ಮೂಜಿ ಸುತ್ತು ಬಲಿಗೆ ಒಂದು ಬಲಿ. ಆ ಬೆನ್ನಿನ ಬದುಕು ಇಟ್ಟು ಪ್ರಧಾನವಾದ ತೋಜನೆಯ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆ. ನಮ್ಮ ಇಂಡಸ್ಟ್ರೀಸ್ ಮುಂಬೈ, ಶ್ರೀ ಕೆ ಪ್ರಕಾಶ್ ಶೆಟ್ಟಿ, ಆಡಳಿತ ನಿರ್ದೇಶಕರು, ಎಂಆರ್ಜಿ ಗ್ರೂಪ್ ಬೆಂಗಳೂರು, ಶ್ರೀ ಅಜಿತ್ ಕುಮಾರ್ ರೈ ಮಾಲಾಡಿ, ಅಧ್ಯಕ್ಷರು, ಬಂಟರಯಾನೆ ನಾಡವರ ಮಾತೃ ಸಂಘ ರಿಜಿಸ್ಟರ್ಡ್, ಡಾಕ್ಟರ್ ಸದಾನಂದ ಶೆಟ್ಟಿ, ಅಧ್ಯಕ್ಷರು, international Bunts welfare trust registered, Shri Nalin Kumar Kateel, ಸಂಸದರು, ದಕ್ಷಿಣ ಕನ್ನಡ, ಶ್ರೀ ರಾಜೇಶ್ ನಾಯ್ಕ್ ಉಳೆಪಾಡಿಗುತ್ತು, ಶಾಸಕರು, ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರ, ಶ್ರೀ ಐಕಳ ಹರೀಶ್ ಶೆಟ್ಟಿ, ಅಧ್ಯಕ್ಷರು, ಜಾಗತಿಕ ಬಂಟರ ಸಂಘಗಳ ಒಕ್ಕೂಟ ರಿಜಿಸ್ಟರ್ಡ್, ಶ್ರೀ ಬಿ ರಮಾನಾಥ್ ರೈ, ಮಾಜಿ ಸಚಿವರು, ಕರ್ನಾಟಕ ಕೇಂದ್ರ ಸರ್ಕಾರ, ಶ್ರೀ ಮಂಜುನಾಥ್ ಭಂಡಾರಿ, ಶಾಸಕರು, ಕರ್ನಾಟಕ ವಿಧಾನ ಪರಿಷತ್, ಡಾಕ್ಟರ್ ದೇವಪ್ರಸಾದ್ ಶೆಟ್ಟಿ ಬೆಳಪು, ಅಧ್ಯಕ್ಷರು, ಬಂಟರ ಸಂಘ ಪಡುಬಿದ್ರೆ, ಶ್ರೀ ನಗರಿಗುತ್ತು ವಿವೇಕ್ ಶೆಟ್ಟಿ, ಮಾಜಿ ಅಧ್ಯಕ್ಷರು, ಬಂಟರ ಸಂಘ ಬಂಟ್ವಾಳ ತಾಲೂಕು, ಶ್ರೀ ಉದಯ್ ಕುಮಾರ್ ಶೆಟ್ಟಿ ಮುನಿಯಾಲು, ಮಾಜಿ ಅಧ್ಯಕ್ಷರು, ತಾಲೂಕು ಬಂಟರ ಸಂಘ ಹೆಬ್ರಿ, ಶ್ರೀ ರವೀಂದ್ರನಾಥ್ ಭಂಡಾರಿ, ಉದ್ಯಮಿಲು, ಮುಂಬೈ, ಶ್ರೀ ಸಂತೋಷ್ ಶೆಟ್ಟಿ ಧನಂದಿಲ, ಅಧ್ಯಕ್ಷರು ಸ್ಥಾಯಿ ಸಮಿತಿ ಮಹಾನಗರ ಪಾಲಿಕೆ ಪನ್ವೇಲ್ ನವಿ ಮುಂಬೈ ಮಗನೊಟ್ಟಿಗೂ ಈ ಲೇಸನ್ ಉಂಡು ಮಲ್ದನ ಶ್ರೀ ನಿಶಾಂತ್ ಆಳ್ವಾ ಅಧ್ಯಕ್ಷರು ಯುವ ವಿಭಾಗ, ಅಂಚನೆ ಶ್ರೀ ಕರುಣ್ ಶೆಟ್ಟಿ ಉಪಾಧ್ಯಕ್ಷರು ಯುವ ವಿಭಾಗ, ಶ್ರೀ ಗೋಕುಲ್ ಭಂಡಾರಿ ಕಾರ್ಯದರ್ಶಿಗಳು, ಶ್ರೀ ಶುಭಾಕರ್ ಶೆಟ್ಟಿ ಕೋಶಾಧಿಕಾರಿ, ಶ್ರೀ ದೀಪಕ್ ಶೆಟ್ಟಿ ಜೊತೆ ಕಾರ್ಯದರ್ಶಿ ಯುವ ವಿಭಾಗ ಮಾತನ್ನ ಗಣ್ಯರು ಮಿತ್ತ ಚಾವಡಿಗೆ ಎದ್ದುಕೊಂಡು ಬಂದು ಕೇಳೋದಿಲ್ಲ. ಮಲ್ಪುಲ ಸರ್ವ ಕಾರ್ಯ ಸುಖ ಸುಗಿಪುವ ಬೆನಕ ಮಲ್ಪುಲ ಸರ್ವ ಕಾರ್ಯ ಸುಖ ಜೋಡ್ಯಾವೆ ಕೈನ ಬಾಮ ಕುಮಾರಗ ಸುರ ಪೂಜಿದ ಗುರಿಕಾರಗ ಜೋಡ್ಯಾವೆ ಕೈನ ಬಾಮ ಕುಮಾರಗ ಸುರ ಪೂಜಿದ ಗುರಿಕಾರಗ ಸುಗಿಪುವೆ ಬೆನಕ ಮಲ್ಪುಲ ಸರ್ವ ಕಾರ್ಯ ಸುಖ ಸುಗಿಪುವ ಬೆನಕ ಮಲ್ಪುಲ ಸರ್ವ ಕಾರ್ಯ ಸುಖ ಬೆಗರದ ಉಂಡೆಡು ಉದಿತಿ ನಾಯನ ಲೋಕದ ವಿಘ್ನ ಪರಾಯಿ ನಾಯಗ. ನಮ್ಮ ಯುವ ಬಂಟನ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಇಡೆ ಬೈದಿನಂಚಿನ ಪೂರಕ್ಲೇರ್ಲ ಸ್ವಾಗತ ಮಲ್ತೊಂದು, ಇಡೆ ಬೈದಿನ ಪೂರಕ್ಲೇರ್ಲ ಸ್ವಾಗತ ಮಲ್ತೊಂದು ಎನ್ನ ರಡ್ಡು ಭಾಷಣ. ಮುಖಾಂತರ ಒಂದು ಅದ್ದೂರಿ ಕಾರ್ಯಕ್ರಮ ಮಾತ್ರ ಅತ್ತು ಸಹಸ್ರ ಸಂಖ್ಯೆದ ಬಂಟೇರನ ಒಂಜೇ ಕುಬರೆಟ್ಟು ಒಟ್ಟು ಮಲ್ಪನ ತೊಟ್ಟಿಗೆ ಬಂಟೇರನ ಒಗ್ಗಟ್ಟು ಗುಂಜಿ ಸಂಕೇತವಾಯಿನ ಕಾರ್ಯಕ್ರಮ ಉಂಟು ಮಲ್ತಿನ. ಅಂಚನೆ 25 ಕೋಟಿಗೂ ಹೆಚ್ಚಿನ ಮೊತ್ತದ ಬಂಟರಿಗೆ ಸದ್ವಿನಿಯೋಗ ಮಲ್ತಿನ ನಾಯಕೆ ಐಕಳ ಹರೀಶ್ ಶೆಟ್ಟರ್ ಮೇರೆಗೆ ಮಹೇಶ್ ಶೆಟ್ಟಿ ಶಾಲದ ಮಾನಾದಿಯೊಟ್ಟಿಗೆ ಆತ್ಮೀಯ ಬಾಂಧವ ಮೋಕೇಡ ಎದುಕೊನಡು ಬಂದು ವಿನಂತಿ ಮಲ್ತೊಂದಲ್ಲ. ಓ ಲಗಲ ಮಂಡೆ ಬಂದು ಪೂರ ಅಂದ ಮಾರೆ. ಅಂಚನೆ ಬಂಟ್ವಾಳ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ಸರಿ ಲೊಕೇಶನ್ ಪಾಡ್ದ, ಸರಿ ಲೊಕೇಶನ್ ಪಾಡ್ದಾರತ. ಶಾಲಾ ಸ್ವಾಗತ ಸಲ್ಲಿಕೆ ಮಾಡ್ಕೊಡು. ಅಗಲ ಅಗಲ ಮಂಡೆ ಬೋದು ಕುಲ್ಲ ಅಂದ. ಪಡುಬಿದ್ರೆ ಬಂಟರ ಸಂಘದ ಗುರುಕಾರರು ಸಹಕಾರಿ ನಾಯಕರಾದ ಪುನಂಚಿತ್ತಿನ ಬೆಳಕು ನಿಶ್ಚಿತ್ ಶೆಟ್ಟಿ ಅಲ್ಲೇ, ಅಲ್ಲೇ, ಅಲ್ಲೇ. ಗೌರವವನ್ನು ಅಲ್ಲೇ, ಅಲ್ಲೇ, ಮಂಡೆ. ಬಂದು ವಿನಂತಿ ಮಾಡ್ತದೆ. ನಿಶ್ಚಿತ್ ಶೆಟ್ಟಿ ಬಂಟ್ವಾಳ ಬಂಟರ ಸಂಘದ ಪ್ರಧಾನ ಕಾರ್ಯದರ್ಶಿಯಾದ ಜಗನ್ನಾಥ್ ಚೌಧರಿಗೆ ನಿಶಾಂತ್ ಶೆಟ್ಟಿ ಶಾಲು ಮೂಲು- ಮೂಲು- ಮಹಿಳಾ ವಿಭಾಗದ ಅಧ್ಯಕ್ಷರಾದ ಪುನಃ ಅರೆ, ಇದು ಎತ್ತು ಬರ್ರೆ. ಪ್ರೀತಿ ಶೆಟ್ಟಿ ಶಾಲು ಮೂಲು ಮೂಜಿ ಗೆಸ್ಟ್ ನಾಕುಲು ಬೈದೇರು ತಿರ್ತು ಕುಲೊಂದೇರು ಮೂಜಿ ಗೆಸ್ಟ್ ನಾಕುಲು ಸ್ಟೇಜ್ ಜಾಗ ಜನ. ಅಂದ ಇಂದು ಎಂಕಲ ಒಂಜಿ ಪಂಚಾಯತ್ ಅರ್ಜಿ ಅಯ್ ರಪ್ಪಾವಡು. ಮೇಡಮ್ ನಮಸ್ತೆ, ಮೇಡಮ್ ನಮಸ್ತೆ. ಅದು ಯಾವ ಮತ್ತೆ ಯಾವಾಗ ಇಲ್ಲಿ ಬೆಂಗಳೂರಲ್ಲಿ ಇರೋದು ನೀವು? ಹಾ, ಬ್ಯಾಂಕ್. ಹೌದು, ಗೆಸ್ಟ್ ಆಗಿ ಬಂದಿದ್ದೀರಾ? ಮತ್ತೆ ಏನು ಇಲ್ಲಿ ಕೆಳಗೆ ಒಂದು ಅದು ತುಡಾರ್ ಅರ್ಲಾದ ಚಿಂತನೆ ಕೊಟ್ಟು ಬಂಟರಯಾನೆ ನಾಡವರ ಮಾತೃ ಸಂಘದ ಮಹೇಶ್ ಅಧ್ಯಕ್ಷರು ಉಲ್ಲೇರ್ ಅಜಿತ್ ಕುಮಾರ್ ರೈ ಮೇರ್ನ ಅಮೃತ ಹಸ್ತಿದ ಮೆತ್ತ ಪ್ರಶಸ್ತಿನ ಸ್ವೀಕಾರ ಮಲ್ತೊಂದುಂಡು. ಐಕ್ ಗರಿಯಾದ ಈ ಸರ್ತಿ ಯುವಕಿಯರು ಜಡ್ಡೆ ರೀತಿಯ ಸಂಘಟನಾತ್ಮಕವಾದ ಕಾರ್ಯಕ್ರಮ ಆಯೋಜನೆ ಮಲ್ತೊಂದು. ಪೋದ್ಬಲ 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 ನಿನ್ನ ಅಮ್ಮಡೆ ಪೋದ್ಬಲ ಪೋದ್ಬಲ. ಸ್ನಾತಕೋತ್ತರ ಪದವಿ ಪಡೆದನು ಖ್ಯಾತ ಬಂಟ, ಸ್ನಾತಕೋತ್ತರ ಪದವಿ ಪಡೆದನು ಖ್ಯಾತ ಬಂಟ. ಕೃಷಿ ರಂಗದಿ ಕಲಿತು ತಂದಿರಿ ರಸಗೊಬ್ಬರ ದುಳಿತು, ವಶವಾಯಿತು ಲೋಕವು ಹೇರಂಬದ ಯಶದೇಳಿಗೆಯು ವಿದೇಶವ ವ್ಯಾಪಿಸಿ. ಪ್ರೀತಿಯ ಪರಮಾನ ನಿಮ್ಮ ಸಂಸಾರ ಸುಜಾತಾಳವರಿಸುತ್ತಲೀ, ಜಾತರು ಶ್ರೇಯ ಶ್ರೀರಾಜೆಂಬ ಪೆಸರಿಂದ ಖ್ಯಾತರು ನಿಂಬಂಧದಲ್ಲಿ. ಕಲೆಯ ಹಿಂಗರುಳು ಸಮಾಜದ ನೆರಳು ಬೆಳೆದು ಬಾಳಲಿ ನಿಮ್ಮ ಕೀರ್ತಿ ಕಾಂಕ್ಷೆಗಳು. ಹಲವು ಸೌಭಾಗ್ಯವ ಪರಮಾತ್ಮ ಕೊಡಲಿ, ನಿಲುವಾದ ನೆಮ್ಮದಿ ಬಾಳಲ್ಲಿ ಸಿಗಲಿ. ತವಸಿ ಸಾಗಸಿ ಓ ಸದಾ ಶಿವ. ಶೆಟ್ರೆ ಪೊಡ ಮಾಡುವೆ. ಆ ಬರಿ ವಿಶೇಷವಾದ ಮನ್ವಿತ್ ರೇಖಲ್ನ ಪೊರ್ಲುದ ಸ್ವರಮಾಧುರ್ಯಡು ಸದಾಶಿವಣ್ಣನ ಪರಿಚಯ ಮಂತ ನಾನು ತುಂಬುಗ ಮಾತ ಗಣ್ಯರ ಜೊತೆ ದರೆಗೆ ಸನ್ಮಾನನ ಮಾನಾದಿಗೆನ ಸಲ್ಲಿಕೆ ಮನ್ಪೊಡು ಪಂದ್ ವಿನಂತಿ ಮಲ್ತೊಂದಿಲ್ಲ. ಶಾಲದ ಗೌರವಾರ್ಪಣೆದೊಟ್ಟಿಗೆ ಅಂಚನೆ ವಿಶೇಷವಾದ ಅಂಚಿತನ ಪೇಟದ ಧಾರಣದೊಟ್ಟಿಗೆ ಫಲವಸದೊಟ್ಟಿಗೆ ನೆಂಪುದ ಕಾಣಿಕೆನ ಪ್ರಧಾನ ಮಂತ್ರಿತ ಒಟ್ಟಿಗೆ ಸದಾಶಿವ ಶೆಟ್ಟಿ ಕನ್ಯಾನ ಮೇರೆಗೆ ಬಂಟ್ವಾಳದ ಯುವ ಬಂಟೇರು ಒಂದು ವಿಶೇಷ ರೀತಿಯ ಗೌರವ ಈ ವೇದಿಕೆಡೆ ಸಂಧಾಯಿತ ಮಲ್ತೊಂದುಲ್ಲೇರು. ಬಲಿಯೇಂದ್ರ ಇಂದಿನ ಗೋಪೂಜೆ ಇಂದಿನ ಒಂದು ಮರಪುಣಂಚಿತನ ಕಾಲಘಟ್ಟಡೆ ನಮ್ಮ ಮಾತರಲ್ಲಿ ಬಂಟ್ರ ಸಂಘ ಸೇರ್ಸಾದ ಸ್ಮೈಲ್ ಮಲ್ಪು. ನಿನ್ನ ನೀನು ಸ್ಮೈಲ್ ಗಿಂಡದ್ದು ಎಲ್ಲ ಯೂಟ್ಯೂಬರ್ಸ್ ಪೂರ ಕಾತುದಿಲ್ಲ. ಈ ನೀವು ನೀವಲ್ಲ ಪ್ರೇಯರ್ ಹೇಳಿದ್ದು, 15 ಜನ ಮಲಗಿದ್ರು. ನೀವಲ್ಲ ಪ್ರೇಯರ್ ಹೇಳಿದ್ದು, 20 ಜನ ಮಲಗಿದ್ರು. 20 ಜನರಿಗೆ ಮಲಗುವಂತ ಹಾಡು ನಾನು ಹಾಡಿದೆ. ಈಗ ನಮ್ಮ ಜಿಲ್ಲೆದ ಸಂಸದರು ಕೋಸ್ಟ್ ಗಾರ್ಡ್ ಆದಿಪ್ಪು, ನೋಡಿ ಇಲ್ಲಿ ಮೂವರು ಗೆಸ್ಟ್ ಇದ್ದಾರೆ. ಸ್ಮಾರ್ಟ್ ಸಿಟಿ ಆದಿಪ್ಪು, ಚಿತ್ರ Rakesh, hi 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 how are you? Hi, how are you? Fine, fantastic. ಎಂಚ ವ್ಯವಸ್ಥೆ ಮತ್ತ? ಏ ಬಾರಿ ಲಾಯ್ಕಿದ ವ್ಯವಸ್ಥೆ ಬತ್ತದ ಮಸ್ತ್ ಖುಷಿ ಆಂಡ್. ಈತಿಗಿನ್ನ ಬಲ್ಬ್ ಕೊರ್ಲೇಂಡೆ ಅಲ್ತಲೆ ಬಲ್ಬ್ ಕೊರ್ನಿತ್ತಲೆ ಕಂಬಳಗ ಬಾಡ್ ನಂಚಿತ್ತಿನ ಬಲ್ಬ್ ಜರ್ನಾಗಲ ಮನಸ್ಸು ಮಂಡ ಅಂಚತ್ತೆ ಎಲ್ಲಕ್ಕೆ ಏನೋ ಮಲ್ಲ ಕೊರ್ಪೇರು ಮಲ್ಲ ಕೊಡ್ತೇನೆ ಅಂಚನೆ ಇತ್ತ ಬೇರೆ ಮನೀಶ್ ಶೆಟ್ಟಿ ಉಪ್ಪಿರ ಆಂಡ ಶೆಟ್ರಿಗೆ ಮೇ ಶೆಟ್ರನಗಲಿಗೆ ಸೇರ್ದು ಬೇರೆ ನಂಚು ತೋರ ಮಲ್ಪೇರೆ. ಇರ್ನಂಚೂರು ಕೊರ್ಲೆ ಯಾರಿಗೆ ಇಂದೆ ಓಯ್ ಇರ್ನಂಚೂರು ಕೊರ್ಲೆ. ಈ ಸೈಡ್ ರೇಟ್ ಪೂರ ಈ ಸೈಡ್ ರೇಟ್ ಉಂಟು ಮಾಂಸ ಕಂಡು ಈ ಸೈಡ್ ರೇಟ್ ದಾಲೆ ಫುಲ್ ಫ್ರೇಮ್ ಫುಲ್. ನಮಸ್ಕಾರ, ಸಂಘ ಬಂಡವಾಳ. ಮಾತೆರ್ಲ 12 ಬತ್ತು ನಾಯಿ ಒರಿಯ ಬೈರಸ್. ಮಣ್ಣ ಮೋನ ಹಾಕಿಲ್ಲ ಉಂಟತಿ. ಸೂರಜ್ ಉಲ್ಲೇರು. ಹಾಯ್ ಸೂರಜ್, ಎಂಚೊಲ್ಲರ್? ಸೌಕೀರಂಚುಲ್ಲ. ಅಂದೆ ಸಪುರಲ್ಲ ಇರ್ ತೋರಲ್ಲ. ನಿಜವಾದ್ಲು ಇನ್ನೊಂದು ಬಂಡರ ಬರೋಲ್ಲ ಕಾರ್ಯಕ್ರಮ ನಿಜವಾದ್ಲು ಒಂಜಿ ಏತ್ ಖುಷಿ ಬರೋದುಂಟು ಬಣ್ಣಾಗ ಇನಿ ಪುಗರೋಡು. ಯಾವ ಪಂಚ ಅಂಚ ಇನಿ ಈಗಲು ಬಿಸಿರೋಡು ಬಿಸಿರೋಡು ಬಂಡರ ಬರೋಡು ಇನಿ ಬೆಂಗಳೂರದ ಭಾರಿ ಮಲ್ಲ ಪುಗರ್ತದ ಇಡೀ ತುಳುನಾಡು ಭಾರಿ ಮಲ್ಲ ಪುಗರ್ತೆ ಕಲ್ತಿರಂಚಿನ ತಂಡ. ಕಾಮಿಡಿ ನೈಟ್ ಸೂರಜ್ ಕಾಮಿಡಿ ನೈಟ್ಸ್ ಏರ್ ಏರ್ ಬಂದಿದೆ ಪ್ರೋಗ್ರಾಮ್ ಸೂರಜ್ ಕಾಮಿಡಿ ನೈಟ್ಸ್ ಸಖತ್ ಪ್ರೋಗ್ರಾಮ್, ಭಾರಿ ಎಡ್ಡೆ ಪ್ರೋಗ್ರಾಮ್. ಅಂಚನೆ ನಮ್ಮೊಟ್ಟಿಗೆ ಪ್ರವೀಣ್ ಜೈನ್ ಉಲ್ಲೇರು. ನಮಸ್ಕಾರ. ಪ್ರವೀಣ್ ಒಂಜಿ ಬಲೆ ಜೋಡಿ ಪನ್ಪಿನ ಯೂಟ್ಯೂಬ್ ಚಾನಲ್ ಉಂಟು. ಎನ್ನತ್ತವು ಮುಗ ಬೇತಗ್ಲಿ ಬೇತಗ್ಲಿ. ಪೋತ್ ಬೆನ್ಪುನಾಗ್ಲಿ ಅಂದ ನಮ್ಮನ ಸುರು ಆಪಣ ಮುರಣಿ ಶೂಟ್ ಮಂತ್. ಹಾಂ ಓಕೆ ಓಕೆ ಆಂಡಲ ಮಲ್ಲೆ ಜಡೆ ಕಂಟೆಂಟ್ ಪೂರ ಬರೋದು. ಧನ್ಯವಾದಗಳು. ಬಿಗ್ ಬಾಸ್ ಕಂಟೆಂಟ್ ಸೂಪರ್ ಕಂಟೆಂಟ್. ನಂಗೆ ಪೂರ ಪೋತು ತೂಲೆ ಬೆಲೆ ಜೋಡಿ ಬಲೆ ಜೋಡಿ content. ಅಡೆಗೆ ಒಂಜಿ ಬೆಲ್ಲನ್ನು ಹಾಕಿದೆ. ನಮ್ಮೊಟ್ಟಿಗೆ ನಮ್ಮ ಸುವರ್ಣ ನ್ಯೂಸ್ ಮನೀಶ್ ಹಾ ಅಂದೆ ಅಂದೆ ಸುವರ್ಣ ಅಕ್ಕರತಿಯ ಚೌತಿದ ಪ್ರೋಗ್ರಾಮ್ ಆಜ ನೆನಸ್ ಮಲ್ಪರೆ ಇನಿ ಬಲೆ ತೆಲಿಪಾರೆ ನಿಂಗ್ಲೆ ಬಂಜಾರ ತೆಲಿಪಾರೆ ಸುವರ್ಣ ನ್ಯೂಸ್ ಸುವರ್ಣ ನ್ಯೂಸ್ ಖ್ಯಾತಿಯ ಮೊನ್ನೆ ಪ್ರೋಗ್ರಾಮ್ ಇಡು ಅಂಚನೆ ಅದಿನಿ ಆರು ಎನೌನ್ಸ್ ಮಲ್ಪಾರೆ ಇನಿ ನಿಕ್ಲೆ ತೆಲಿಪಾರೆ ಬರ್ತದೆ ಸುವರ್ಣ ನ್ಯೂಸ್ ಖ್ಯಾತಿಯ. ದಾದ ಪ್ರೋಗ್ರಾಮ್ ದಿನ ಪಟಕದ ಇತ್ತ ಬಂಡರ್ ಹೋಲ್ಸ ತೋರಾತಿನ ಬನ್ನಿ ಮಾತ್ರ ಒಂಜಿ ಕುಂಟಾಗುದು. ರಮೇಶ್ ಆಗಿ ಹೀರೋ ಚಿಕನ್ ಶೆಟ್ರ್ ನಗಲ್ ನೈಟ್ ಫಸ್ಟ್ ಒಂಜಿ ಅಂಜು ಬಂಜಿನ ಮಾತ್ರ ಮಂಡದ ಬರ್ದಾಗ ಯುವ ಶೆಟ್ರ್ ಮಾತ್ರ. ಸೊ ಈ ಬಂಜಿನ ಪಂಜೋಗು ಬಯಕೆ ಮಾಡೋರಿಗೋಸ್ಕರ ಈತ್ ಮಲ್ಲ ದೀಪಾವಳಿ ಪ್ರೋಗ್ರಾಮ್ ಅಲ್ದೆ ಈತ್ ಮಲ್ಲ ಬಯಕೆ ನಮ್ಮ ಟೌನ್ ಹಾಲ್ ಆಪುಜಿ ಐಕ್ ನಮ್ಮ ಎನ್ನ ಬಾಲೇನು ಮುರಣ ಒಟ್ಟಿಗಂತಲೇ ಒಟ್ಟಿಗಂತ ಮೂಲ್ತುಲೇ ಎಂದೇ ಒಂದು ಅಪ್ಪೆ ಒಂದು ಅಮ್ಮಿ ಕನ್ನಡಿ ಬಂದು ದಾರಿಯಲ್ಲಿ ನಡೆಯುವಾಗ ದಾರಿಯಲ್ಲಿ ನಡೆಯುವಾಗ ನಡುವಿನ ಕಡೆ ಮಾತ್ರ ನೋಡಬಾರದು. ಶೋ, ಒಳಗೆ ಹಾರರ್ ಶೋ.